ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿರ್ತಿದ ಸೊಲ್ಮೆಲು. ಇನಿ ರಡ್ನೇತ ದಿನ ಗೋವಾಡ್ ಎಂಕಲ್ನ. ಈತ ವ್ಲೋಗುನು ಶುರು ಮಲ್ಪುಗ ಬಲೆ. ಇತ್ತೆ ಕಾಂಡಾತನ ಇತ್ತೆ ಟೀ ಪೂರ ದಾಲ ತಿಕ್ಕುಜಿ ಮೂಲು, ಪಿದಯೆ ಪೋಡು. ಅಂಚಾದ್ ಕ್ಯಾಂಟೀನ್ ಪೋಯರೆ ಪಿದಡೊಂದುಲ್ಲೆ ಅನಿತೆ. ಯಾನ್ ಇತ್ತೆ ಕ್ಯಾಂಟೀನ್ ಮುಟ್ಟಿಯೆ. ಉಂದು ಒಂಜಿ ಹಾಸ್ಪಿಟಲ್ದ ಕ್ಯಾಂಟೀನ್. ಮೂಲು ಮಾತ ತಿಕ್ಕುಂಡು. ಬೊಕ ಬೇತೆ ಹೋಟೆಲ್ ಪೂರ ಬ್ರೆಡ್ ಪೂರ ತಿಕ್ಕುಂಡು. ಮೂಲು ದೋಸೆ ಇಡ್ಲಿ ಪೂರ ತಿಕ್ಕುಂಡು. ತೂಲೆ ಉಂದು ಪೋಹ ಪನ್ಪೆರ್ ಮೂಲು. ಅಂಚೆ ಉಂದು ಮಸಾಲೆ ದೋಸೆ ಚಾ. ಈತ್ ಎಂಕಲ್ ರಡ್ಡ್ ಜನ ಆರ್ಡರ್ ಮಲ್ತಿತ್ತ. ಇಡ್ಲಿಲ ಇತ್ತುಂಡು. ಪೂರ ಪರ್ದ್ ವಾಕಿಂಗ್ ಮಲ್ತೊಂದೇ ಬತ್ತೀನಿ. ಪೋನಗಲ ವಾಕಿಂಗ್ ಮಲ್ತೊಂದೇ ಪೋತೀನಿ ಯಾನ್. ತೂಲೆ ಏತ್ ಪೊರ್ಲುಂಡತಿ. ರೋಡ್ ಪೂರ ಆತ್ ಶೋಕುಂಡು. ಕಾಂಡೆದ ವಾಕಿಂಗ್ ಆವೊಂದುಂಡು. ಇತ್ತೆ ಗೆಸ್ಟ್ ಹೌಸ್ಗ್ ಬತ್ತ. ಮೂಲ ನಿಕ್ಲೆಗ್ ಪೂರ ತೂಪಾವೆ ತೂಲೆ. ಉಂದು ಗೆಸ್ಟ್ ಹೌಸ್. ಅವ್ಲೊಂಜಿ ಬೊಡ್ಚಾಂದಿನ ದಕ್ಕುನ ಉಂದು ಸ್ಪೇರ್ ಪಾರ್ಟ್ಸ್ ಪಂಡ ಕಂಪ್ಯೂಟರ್ದ ಪೂರ ಉಂಡು ತೂಲೆ. ಐಟ್ ಒಂಜಿ ಏತ್ ಶೋಕ್ದ ಒಂಜಿ ಟ್ರೀ ದ ಲೆಕ ಮಲ್ತ್ದೆರ್. ಅವೆನ್ ನಿಕಲ್ಲ ತೂಲೆ. ಎಂಕ್ ದಾದ ಪೂರ ಪಾರ್ಟ್ಸ್ ಅಂದ್ ಗೊತ್ತಾಯಿಜಿ. ಆಂಡ ಶೋಕ್ ತೋಜುಂಡು. ಐಕೊಂಜಿ ವಿಡಿಯೋ ಮಲ್ತೆ ಯಾನ್. ತೂಲೆ ಪೂರ ಬೊಡ್ಚಾಂದಿನ ದಕ್ಕುನನೆ ನೆಟ್ಟ್ ಒಂಜಿ ಟ್ರೀ ದ ಲೆಕ ಮಲ್ತ್ದ್ ತೂನಗ ಏತ್ ಶೋಕ್ ತೋಜುಂಡು. ಉಂದು ತೂನಗ ಖುಷಿ ಆಂಡ್ ಎಂಕ್. ಗೆಸ್ಟ್ ಹೌಸ್ ದ ಪಿರಾವುದ ಮೇಟ್ ತರಕಾರಿ ತೋಟಲ ಮಲ್ತ್ದೆರ್. ಅವೆನ್ಲ ತೂದ್ ಬರ್ಕ ಬಲೆ. ತೂಲೆ ಉಂದು ಬೆಂಡೆಕಾಯಿದ ಪೂ ಆತುಂಡು. ಬೆಂಡೆಕಾಯಿಲ ಆತುಂಡು. ಮಸ್ತ್ ಇತ್ತುಂಡು. ತೂಯರೆ ಮಸ್ತ್ ಖುಷಿ ಆವೊಂತುಂಡು. ಮುಂಚಿ ತೂಲೆ ಕಾಯಿ ಮುಂಚಿ. ಅಂಚೆನೆ ಚೌಳಿಕಾಯಿ ಇತ್ತುಂಡು, ಬದನೆ ಇತ್ತುಂಡು. ತೂಲೆ ಉಂದೆನ್ ಚೌಳಿಕಾಯಿ ಪನ್ಪ ಎಂಕುಲು. ಗೋರಿಕಾಯಿಂದ್ ಮೈಸೂರು ಸೈಡ್ ಪನ್ಪೆರ್. ನಿಕುಲು ದಾದ ಪನ್ಪರ್ ಗೊತ್ತಿಜ್ಜಿ ಎಂಕ್. ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೊತ್ತಿತ್ತುಂಡ. ಕೆಂಪು ಪದ್ಪೆಲ ಇತ್ತುಂಡು. ಅಂಚೆನೆ ಉದ್ದದ ಬದನೆ, ಬೆಂಡೆಕಾಯಿ, ಮುಂಚಿ, ಬೊಕ್ಕ ಬೀನ್ಸ್, ಕಾಲಿಫ್ಲವರ್ ಪೂರ ಪಾಡ್ದಿತ್ತೆರ್. ಅವೆನ್ ಪೂರ ತೂವೊಂದೆ ಬರೊಂತೆ ಯಾನ್. ಇನಿ ಓಡೆಲ ಪೋಪುಜಿ ಯಾನ್. ಫುಲ್ ರೆಸ್ಟ್ ರೂಮ್ ಡೇ. ಇತ್ತೆ ತೂಲೆ ಮಧ್ಯಾಹ್ನ ಆಂಡ್. ವನಸ್ಗ್ ಪಿದಾಡ್ದೆ ಯಾನ್. ಪೋನಗ ರೋಡ್ ಪೂರ ಬೋಗನ್ ವಿಲ್ಲಾದ ದೈಕುಲು ತೋಜೊಂದಿತ್ತುಂಡು. ಏತ್ ಪೊರ್ಲು ಪೊರ್ಲು ಪೂ ಆತುಂಡು ಗೊತ್ತುಂಡೆ ಕಲರ್ ಕಲರ್. ಅಂಚೆನೆ ಉಂದೊಂಜಿ ಕಾಲೇಜ್ ಲಾ ಕಾಲೇಜ್ಗೆ ಮಸ್ತ್ ಶೋಕ್ ತೋಜುಂಡು ಎಂಕ್. ಪೊಸತಾತಿನಿ ಅತ್ ಯಾನ್ ಪೊಸ ತೂಪುನ ಗೊತ್ತಿಜ್ಜಿ. ಮೂಲೆ ಕೈತಲ್ಡ್ ಒಂಜಿ ಇಲ್ಲಡೆ ಒಂಜಿ ವನಸ್ ಕೊರ್ಪೆರ್. ವನಸ್ಲ ಎಡ್ಡೆ ಉಪ್ಪುಂಡು. ಅಂಚೆನೆ ಕ್ಲೀನ್ ಆದ್ಲ ಉಪ್ಪುಂಡು. ಅವ್ಲು ಮೀನ್ ಫ್ರೈ ಬೊಕ ನುಪ್ಪು ಪಲ್ಯ ಸಾರ್ ಪೂರ ಕೊರ್ಪೆರ್. ತೂಯರೆ ಎಲ್ಯ ಉಂಡು. ಆಂಡ ಕಂಡನಿ ಬುಡೆದಿ ರಡ್ಡೆ ಜನ ಉಪ್ಪುನು. ಆತ್ ಚೇರ್ಲ ಇಜ್ಜಿ. ತೂಲೆ ಜನ ಜಾಸ್ತಿ ಆತ್ ಪಿದಾಯಿ ಉಂತುದು ಆತ್ ಕಾತೊಂದು ಉಪ್ಪುವೆರ್ ಏಪಲ. ಆತ್ ಎಡ್ಡೆ ಉಂಡು ವನಸ್. ತೂಲೆ ಎನ್ನ ವನಸ್ ಎಂಚ ಉಂಡು. ನುಪ್ಪು ಫ್ರೈ ಪಲ್ಯ ಕ್ಯಾಬೇಜ್ ಪಲ್ಯ ಸಾರ್ ಪೂರ ಇತ್ತುಂಡು. ಎಡ್ಡೆಲ ಇತ್ತುಂಡು. ಯಾನ್ ವನಸ್ ಮಲ್ತುದು ಬರ್ಪೆತೆ. ಉಪ್ಪಡ್ಲ ಕೊರ್ತೆರ್ ತೂಲೆ. ಬಂಗುಡೆ ಫ್ರೈ ನಂಗ್ ಫ್ರೈ ಪೂರ ಇತ್ತುಂಡು. ನಿಕ್ಲೆಗ್ ಆಸೆ ಆದುಪ್ಪು. ಇತ್ತೆ ಯಾನ್ ಕೋಕಂ ರಸಂ ಫಸ್ಟ್ ಪರ್ಪೆ ಯಾನ್. ಅವು ಎಡ್ಡೆ ಆಪುಂಡು. ಬೊಕ್ಕ ವನಸ್ ಶುರು ಮಲ್ತೊಂದುಲ್ಲೆ ಯಾನ್ ಇತ್ತೆ ಮೂಲು. ವನಸ್ ಪೂರ ಮುಗಿ ಬೊಕ್ಕ ಒಂಚೂರು ನಿದ್ರೆ ಮಲ್ಪೊಡು. ಬೊಕ್ಕ ಎಂಕಲ್ನ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ ಉಲ್ಲೆರ್. ಅರ್ನ ಇಲ್ಲಡೆ ಪೋಯೆರೆ ಉಂಡು. ಅವೆನ್ಲ ತೂಪಾವೆ. ತೂಲೆ ಕತ್ತಲೆ ಆಂಡ್ ಇತ್ತೆ. ಎಂಕುಲು ಇತ್ತೆ ಪೋವೊಂದೇ ಉಲ್ಲ. ಹರ್ಷ ಸರ್ ಇಂದ್ ಆರ್ ಎಂಕಲ್ನ ಫ್ಯಾಮಿಲಿ ಫ್ರೆಂಡ್. ಅಂಚಾದ್ ಬಲೆ ಬಲೆ ಇಲ್ಲಡೆ ಇಂದ್ ಲೆತ್ತೊಂತೆರ್. ಅಂಚ ಇತ್ತೆ ಎಂಕುಲು ಪಿದಡೊಂದು ಪೋವೊಂದುಲ್ಲ. ತೂಲೆ ಬತ್ತುಂಡು ಅಕಲ್ನ ಇಲ್ಲ್. ಅರ್ನ ಫ್ಲಾಟ್ ಬಾರಿ ಶೋಕ್ ಇತ್ತುಂಡು. ಸಿಟಿದ ಉಲಾಯಿಡೆ ಇತ್ತೀನಿ. ಬೊಕ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಇತ್ತುಂಡು ಅವ್ಲೆ. ಅವೆನ್ ಪೂರ ತೂದು ಬಾರಿ ಖುಷಿ ಆಂಡ್ ಎಂಕ್. ತೂಲೆ ಸ್ವಿಮ್ಮಿಂಗ್ ಪೂಲ್ ಅವು ರಾತ್ರಿಡ್ ಎನ್ನ ಮೊಬೈಲ್ ದಲ ಆತ್ ಮಲ್ಲ ಅತ್ತ್. ಒಂಚೂರು ಚೂರು ಬೈದುಂಡು ಅಡ್ಜಸ್ಟ್ ಮಲ್ತೊನ್ಲೆ. ಈ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆದುಪ್ಪು ಪಂಡುದು ಎನ್ನೊನ್ವೆ ಯಾನ್. ತೂಲೆ ಇಲ್ಲ್ ಬತ್ತುಂಡು ಇತ್ತೆ ಎಂಕುಲು ಉಲಾಯಿ ಪೋವೊಂದೇ ಉಲ್ಲ. ಸರ್ ಲ ಅವ್ಲೆ ಉತ್ತೆರ್. ಉಲಾಯಿ ಪೋನಗ ತೂಲೆ ಆರ್ನ ಮಗಲ್ನ ಬೊಂಬೆದ ಶೋಕೇಸ್ ಎಂಕ್ ತೂದು ಬಾರಿ ಖುಷಿ ಆಂಡ್. ಏತ್ ಬೊಂಬೆ ಗೊತ್ತುಂಡೆ ಅವ್ಲ ಪೊರ್ಲು ಪೊರ್ಲು ಇತ್ತುಂಡು ಪೂರ. ನಿಕುಲ್ಲ ತೂಲೆ ಕಮೆಂಟ್ ಪಾಡ್ಲೆ ಎಂಚ ಉಂಡು ಉಂದು. ಐಡ್ದ್ ಬೊಕ ಎಂಕುಲು ಹೋಟೆಲ್ ಪೋಯ ಅವ್ಲೆ ಸರ್ ಲೆತೊಂದು ಪೋಯೆರ್ ಎಂಕ್ಲೆನ್ ಪೂರ. ಉಂದು ಅರ್ನ ಮಗಲ್. ಹೋಟೆಲ್ ಎಂಕುಲು ಜ್ಯೂಸ್ ಬೊಕ ನಾನ್ ವೆಜ್ ವೆಜ್ ಪೂರ ದೆತೊಂಡ. ಸರಿ ತಿಂದ ಎಂಕುಲು. ತೂಲೆ ಚಿಕನ್ ಪನ್ನೀರ್ ಪೂರ ಇತ್ತುಂಡು. ಪೂರನ್ ತಿಂದಿನೇ ಲೆಕ್ಕ. ಸರ್ ನ ಮಗಲ್ಡ ಪೂರ ಪಾತೆರ್ದ್ ಪೊರ್ತು ಪೋಯಿನನೆ ಗೊತ್ತಾಯ್ಜಿ. ಕುಡ ಎಂಕುಲು ರೂಮು ಪೋಡು ಅಂಚಾದ್ ಪಿದಾಡಿ ಎಂಕುಲು ದೂರಲ ಉಂಡು. ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಲ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ thanks ಸೊಲ್ಮೆಲು.